ಹಾಯ್ ಮಾತೆಗಳ ನಮಸ್ಕಾರ. ಕರೋಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲೇ ಮಾತೆರಿಗಳ ಸ್ವಾಗತ. ಇನ್ನು ನವರಾತ್ರಿದ ಎನ್ಮೂನೇ ದಿನ ಯಾನು ಬೈಯರ್ದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲ. ಗಂಟೆ ಆತಂಡು ನಾಲ್ ಎಂಕುಲಿತ್ತೆ ಒಂಜಿ ಶಾಪು ಪೋಂದುಲ್ಲ ಪರ್ಚೇಸ್ಗೆ ದಾಯ ಬಂಡ ಎಲ್ಲ ಆಯ್ದ ಪೂಜೆ ನನ್ನ ಹಸ್ಬೆಂಡಿಗೆ ಒಂಜಿ ಹೊಸ ಡ್ರೆಸ್ ತೆಪ್ಪುಗಂದು ಅರೆ ಗೊತ್ತುಜ್ಜಿ ಮಾತ್ರ ಹೆಂಗೆ ಹೊಸ ಡ್ರೆಸ್ ತೆಪ್ಪುನ ಅರೊಂಜಿ ಪರತ್ತು ಅರ್ಧ ಬಾಡಂದು ಅಂತೇರು ಅಂಚ ಎಂಕ್ಲೆ ಪೂರ ಡ್ರೆಸ್ ತೆಪ್ಪುರಾರು ಫ್ಲಿಪ್ಕಾರ್ಟಡ ಒಯ್ಟಾಂಡ್ಲ ಗೆಪ್ಪೇರು ಬಟ್ ಅರೆಗ್ ಆರ್ದಿ ಪೂಜೆರು ಪರತ್ತಿ ತಿನ್ನೇನು ಓವಣ್ಣ ಪಾಡೊಂ ಪೊಪ್ಪೇರು ಅಂಚ ಇನ್ನು ಸರ್ಪ್ರೈಸ್ ಯಾನರೇ ಕೊರೊಂದುಲ್ಲ ಅರೆ ಗೊತ್ತು ಜೀತ್ನೇಟ ಕಾಂಡೆ ಪೋಯಿಂದೇನಿ ಯಾನು ಶಾಪಿಗೆ ಅಪ್ಪಗ 6 ಚಾಪರೆ ಬತ್ತೇರು ಮಧ್ಯಾಹ್ನ ಪೋಯಿಂದೇನಿ ಒಣಸು ಬತ್ತೇರು ನಾನು ಬರ್ಪಿನ ರಾತ್ರಿನೇ ಬಂದು ಯಾನಿತ್ತೆ 4 ಗಂಟೆ ಬಿದ್ದಾಡಿಯೆ ಒಂಜಿ ಏತು 1,000 ರೂಪಾಯಿ ಕಾಸುಂಡು ಐಟ್ ಆ ಬಜೆಟ್ಡರೆಗೆ ಓವು ಶರ್ಟ್ ಓವು ಪ್ಯಾಂಟ್ ಬೋರ್ಡ್ ನನಗೆ 1,000 ರೂಪಾಯಿ ಕಾಸು ವಿಜಯದಶಮಿ ದಾನಿ ನಾನು ಬಿರಿಯಾನಿ ಮಲ್ಬಿಡೊಂದು ಇತ್ತಿನ ಕಾಸು ಐಟ್ ನನ್ನ ಹಸ್ಬೆಂಡಿಗೆ ಸರ್ಪ್ರೈಸ್ ಗಿಫ್ಟ್ ತಂದೊಂದಿಲ್ಲ ನಮಗೆ ಕಾಕಲ ಖುಷಿ ಮುಖ್ಯ ಬಂಜಿಗೆ ತಿನ್ಪ ನಮ್ಮ ಅರ್ನ ಹೆಂಗಾರನ ಖುಷಿ ಮುಖ್ಯ ಅಂಚ ಅದು ಮಾತೆರ್ಲೆಲ್ಲ ಹೊಸ ಡ್ರೆಸ್ ಪಡ್ನಾಗ ಎಲ್ಲ ಅರ್ನದಿನ ಅಂಚ ಮಾತೆಲ್ಲ ಹೊಸ ಡ್ರೆಸ್ ಪಡ್ನಾಗ ಅರೆಗ್ಲೊಂಜಿ ಎಲ್ಲ ಹೊಸ ಡ್ರೆಸ್ ಪಾಡಿ ಅವೆಲ್ಲ ನಾವು ಮಿಸ್ಸಸ್ ಕಂತ್ಕೊರಿ ಏರ್ ಬಂದ್ಬಿನೊಂಜಿ ಖುಷಿ ಪುಣತೆ ಐಕ್ ಅಂಚ ಯಾನ ಅರೆಗ ಡ್ರೆಸ್ ತೆಪ್ಪರೆ ಪೋಂದುಲ್ಲ ಎನ್ನೊಟ್ಟಿಗೆ ನಮ್ಮ ಮಗೆಲ್ಲ ಪಿದಾಡ್ದೆ ನಾನು ದೂರ ಬಾಬಾ ಗೊತ್ತಜ್ಜ ಬಕ್ಕಮ್ಮ ಇಂಚೆನಲ್ಲೇ ತೋಪಿನೇರೇನ ಶಾಪುಡೆ ನನ್ನ ಫ್ರೆಂಡ್ ಬೆಲೆ ಮಂತೊಂದುಲ್ಲೇರು ಆರಿನಿ ರಜೆ ಟುಲ್ಲೇರು ಅಂಚ ಹೆಂಗೋಸ್ಕರ ಬರ್ಪೆ ಬಂಡೇರು ಮಸ್ತ್ ಖುಷಿ ಆಂಡ್ ಅಂಚ ಪೋಂದುಲ್ಲ ಯಾನರೆಗೆ ಓ ಡ್ರೆಸ್ ತೆತ್ತೆ ಯಾನಿಕ್ಲೆ ಮಾತ್ರ ತೋಚ್ಪಾವೆ ಅವಲಾರ್ನ ಓನರ್ ಇತ್ತ ನಿಂಗೆ ತೋಚ್ಪಾರೆ ಅಬ್ಜಿ ಅಂಚ ಆರೆ ಓರಿ ಇತ್ತ ನಾನು ಖಂಡಿತ ತೋಚ್ಪಾವೆ ಬಲೆ ಪೊಯ್ ನಮಸ್ತೆ ಕಟಿಲೇಶ್ವರಿ ನಮ್ಮ ತುಲೆ ನೀ ಸತ್ಯ ಹೆಂಗೆ ಗೊತ್ತಿಜ್ಜಂಡು ಸಂಡೆಂದು ಪಾಪ ಹೆಂಗೋಸ್ಕರ ಅವ್ರು ಓಪನ್ ಮಲ್ದೇರು ಅವಳ ದೂರ ದೇವಸ್ಥಾನ ಯಾರ ಕುಂಜರ್ಗಿರಿಗೆ ದೇವಸ್ಥಾನ ಬರೋ ಪೋದು ಬತ್ತಿದ್ದು ಪಾಪ ಹೆಂಗೋಸ್ಕರ ಓಪನ್ ಮಲ್ದೇರು ಥ್ಯಾಂಕ್ಸ್ ಅವೇರಿಗೆ ಕಸ್ಟಮರ್ ಮುಖ್ಯ ಕಸ್ಟಮರ್ ತುಲೆ ನದೈತೆ ಹೆಂಗೆ ಆಫರ್ ಕೊಡು ಡ್ರೆಸ್ ಉಂಟುಕ ಗೆತ್ತೊಂಡೆ ಮೂಜಿ ರೆಡ್ ಶರ್ಟ್ಲ ಒಂಜಿ ಪ್ಯಾಂಟ್ಲ ಗೆತ್ತೊಂಡೆ ಇಂಚಿನ ಭಾಗ್ಯ ಪುರ ಏರೇಗ್ಬೋಡು ಇಂಚಿನ ಭಾಗ್ಯ ಪುರ ಏರೇಗ್ಬೋಡು ಏಮಕ್ಕನ ಲೆಕ್ಕಡು ಐಸ್ ಕ್ರೀಮ್ ತೆತ್ಕೊರಿಯರು ಐಸ್ ಕ್ರೀಮ್ ಕಸ್ಟಮರ್ ಕೂಲ್ ಮಲ್ತು ಬೇಕಾಯ್ತವ್ರ ಡ್ರೆಸ್ ಬಟ್ಟು ಬಾಟ್ಗೆ ಭಾರಿ ಜೋರುಲ್ಲೇರು ಡ್ರೆಸ್ ಪರ್ಚೇಸ್ ಪುರ ಆಂಡ್ ಒಂಚೂರು ಬೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ತದ್ದು ಅರಡ ಪಾತ್ರೆಡ್ದು ಬೊಕ್ಕ ಯಾನ್ ಮುಲ್ಪಡ್ದು ಬತ್ತ ಬೊಕ್ಕ ಇಂಕ ಬ್ಲಾಗ್ ಮಲ್ಪರಾಯ್ಜಿ ನನ್ನ ಮನದಂಡ ಕಾಂಡಿದ ಬ್ಲಾಗ್ ಇನಿ ಆಯ್ದ ಪೂಜೆ ನನ್ನ ಹಸ್ಬೆಂಡ್ ಬಾಲ್ಯದ 2 ಸೈಕಲ್ ಬೊಕ್ಕರ್ನ ರಿಕ್ಷಾಲ ದೆಕ್ಕೊಂದುಲ್ಲೇರು ರಿಕ್ಷಾ ಪೂರ ಶಾಂಪೂ ಪಾಡ್ದಿತ್ತೇರು ಫಸ್ಟ್ ಕುರ ಪೂರ ಪಾಡು ಬೊಕ್ಕ್ಯಾನ್ ಐಕ್ ನೀರು ಪತ್ತುವ ಬಂಡೇರು ಅಂಚ ಪೂರ ಕ್ಲೀನ್ ಮಲ್ತೊಂದುಲ್ಲೇರು ಯಾನ್ ರಂಗೋಲಿ ಪಾಡ್ದು ಅರ್ಥ ಒರಿಸದ ಕ್ಲೀನ್ ಮಲ್ತ ಪೂರ ಆಂಡ್ ಬಾಲೆ ಜೈತೆ ನಲ್ಲ ಕೀಚೆ ತುಲೆ ಇಂಕಲ್ ಎನ್ನ ಪೂರ ಬೇಲೆ ಆಂಡ್ ನನಲ ಅರ್ನ ಗಾಡಿ ದೆಕ್ಕದಾತಿಜಿ ತುಲೆ ಯಾವಿಯೇ ಇವೆಲ್ಲ ನೀರು ಪೂರ ಖಾಲಿ ಮಲ್ಪೋರ ಹಾಯ್ ಮಾತಿಗೆ ನಮಸ್ಕಾರ ಇಂಚೊಲ್ಲರು ಚಾಪುರ ಆಂಡ್ ಬಟ್ ನನ್ನ ಹಸ್ಬೆಂಡ್ ನಾತಿಜಾರ್ ನಾನು ಇತ್ತೆ ಗಾಡಿ ದಿಕ್ಕದಾಯಿನಿ ನನ್ನ ಪೂಜೆ ಅವಡು ಎನ್ನ ಆಂಡ್ ಬೊಕ್ಕ ಸರ್ಪ್ರೈಸ್ಗೆ ಯಾರು ಸರ್ಪ್ರೈಸ್ ನಲ್ಲ ಏನು ಕೊರ್ತಿಜಿ ಪೂಜೆ ಪೂರ ಆಡ್ದು ಗೊತ್ತುಜಿ ದಾದಾಪುಣಂದು ಪಾಡೋರಾಯ್ಜ ಅಂದ ಅರ್ತಿಜ ತಂಚ ತುಕ ಆಟ ಮಲ್ತು ಪಾಡ್ಪಾವಡು ಮತ್ತೆ ರಾಂದು ದೇವರಿಗೆ ಪೂಜೆ ಪೂರ ಆಂಡ್ ಬಾಲೆ ಆಯ್ನ ಸೈಕಲ್ಗೆ ಬಿದೆ ಪೂಜೆ ಮಲ್ತೊಂದುಲ್ಲೆ ಹಬ್ಬಿಯರ್ನ ರಿಕ್ಷಾಗೆ ಡೆಕೋರೇಷನ್ ಮಲ್ತೊಂದುಲ್ಲೇರು ಪೂಟ್
ಹಬ್ಬಿ 53 54 ಗಿಫ್ಟ್ ಸರ್ಪ್ರೈಸ್ ಮಾಡೋಣ. ಥ್ಯಾಂಕ್ ಯು ವೆಲ್ಕಮ್. ಹೆಂಗಿದೆ ಸೂಪರ್ ಇಷ್ಟಂಡಾ ವಿಶಾಲ್ ಟೂವಲ್ ಇರಿಗೆ ಕೇಂದ್ ಕಂತಿನ ನೀರೇ ಟೂವಲ್ ಬೋಡ ತೈಕ್ ಇಲ್ಲ ಬೆರಂಗಾಯಿ ಬೆರಂಗಾಯಿ ಹೋಗ್ಬಾಡು ಅರಿನಿ ಹಾಂ ಓಡಾರಾ ಪ್ಯಾಂಟ್ ಎಲ್ಲ ಕಂದೆ ನೈಸ್ನಾ ಖುಷಿ ಅಂಡೀರೇಗ ಬಡ ಬಡ ಅಂಡ ಚೇಂಜ್ ಮಲ್ಪುಗ ಹಾಂ ಹಬ್ಬಿಗೆ ಬಿರಿಯಾನಿ ಮಲ್ಪುನ ಕಾಸಡು ನಾನು ಡ್ರೆಸ್ಗೆ ತೊನ್ನಿ ಅವು ಒನಸ ಐದು ಗೆತ್ತು ಕೊಡ್ದಾತಲ್ಲ 1,000 ರೂಪಾಯಿ అని 19 ಚೂರು ಬಿಲ್ ಕೊರ್ನಾಗ ಅವು ಇದು ಕಂದೋಲುತ್ತೆ ಹೋಗಿ ಹಾಂ ನಾನು ಪ್ರೀತಿ ಹಿಡ್ಕಂತೀನಿ ಅವು ಥ್ಯಾಂಕ್ ಯು ಹಸ್ಬೆಂಡ್ ಗಾಡಿ ಪೂಜೆ ಮಲ್ತೊಂದುಲ್ಲೇರು ಬೊಕನಮ್ಮ ಸ್ಟ್ಯಾಂಡಿಗೆ ಬೋಪಿನಿ ಅಲ್ಪ ಗಾಡಿ ಪೂಜೆ ಉಂಡು ರಿಕ್ಷಾ ಸ್ಟ್ಯಾಂಡ್ ಮಸ್ತ್ ರಿಕ್ಷಾ ಪೂರ ಡೆಕೋರ್ ಆದಿ ಬತ್ತಿತ್ತನು ಮಸ್ತ್ ಖುಷಿ ಅನ್ತುದು ಭಟ್ರು ಗಾಡಿದ ಪೂಜೆ ಮಲ್ತೊಂದುಲ್ಲೇರು ಫಸ್ಟ್ ಪೂಜೆ ಎಂಕ್ಲನೇ ಅಣ್ಣಿ ಗಾಡಿದ ಈ ಪತ್ತಿಗೆ ನಮಗೆ ಬತ್ತಿತ್ತೆ ಅಂಚೆನಾಯನ್ ಪತ್ತೊಂದಿತ್ತೆ ಪೂಜೆದು ಮಾತ ರಿಕ್ಷಲ ಬೆಳ್ಮನ್ ದೇವಸ್ಥಾನಕ್ಕೆ ಪೋರೆಂಡು ಸಾಲಾದು ಮಸ್ತ್ ಖುಷಿ ಅಂಟುವರೆ ರಡ್ಡು ಕಣ್ಣುಲ ಯಾವ್ಜಿ ಆತ್ ಶೋಕ್ ತೋಜೊಂದಿತ್ತಂಡು ದೇವಸ್ಥಾನ ಪೋದು ಪಿರ ಬತ್ತದು ಯಾನ್ ಸಂತೆ ಪೋಯೆ ಮುಗುಲು ಚಾಪರೆ ಪೋಯರು ಬಾಲೆಲ್ಲ ಹಸ್ಬೆಂಡ್ಲ ಯಾನಿಂಕ್ ಇಲ್ಲದ ಬಿಡುತ್ತಿನ ತರಕಾರಿ ಟೊಮೆಟೊ ಕಾಯಿ ಮುಂಚೆ ನೀರುಳ್ಳಿ ಬರೋಗೆ ತೊಂಡೆ ಜಾಸ್ತಿ ಎತ್ತೊಂಡಿ ಜಾನು ದಯಪಂಡ ನಾನು ತರಕಾರಿ ವೇಸ್ಟ್ ಈ ಲಾಸ್ಟ್ ಅತೆ ಅಂಜ ಕಾಂಡೆ ಬೇಗ ಪೋಯಿ ನಡೆದ ಹತ್ರ ಕೆಲವ್ದು ಅಂಗಡಿ ಮಾತ್ರ ಇತ್ತಂಡು
ಗಾಡಿ ಪೂಜೆ ಪೂರ ಪುರ್ಲುಡಾಂಡ್ ಅಲ್ತಿರ್ದು ಸೀದಾ ದೇವಸ್ಥಾನ ಹೋದ್ ಸೀದಾ ಸಂತೆ ಬತ್ತ ಸಂತೆಡೆ ನಾನು ಬಸಳೆಲ್ಲ ಪದಂಗಿಲಾಗಿತ್ತೊಂಡೆ ಹಿಂಗೆ ಮಸ್ತ್ ಇಷ್ಟ ಬಸಳೆ ಪದಂಗಿ ಅದಕ್ಕೆ ಸೀದಾ ನಮ್ಮ ಇಲ್ಲ ಬತ್ತನ ರಪ್ಪ ರಪ್ಪ ಕಜಿಪಾಡು ಕಾಣೆ ಗಂಜಿ ಮಲ್ತದ ಇದು ಓದಿತ್ತೆ ಬಿಡ್ರಿ ನೆನಪೇಜ್ ಹೆಂಗೆ ಅಂಚ ಮೇರ್ಬಂಡೇರಿ ಅವು ಗಂಜಿ ಇಪ್ಪಡು ಮಧ್ಯಾಹ್ನ ಆಗಂದು ಅಂಚೆತ್ತೆ ಬಸಳೆದ ಕಜಿಪಾಡು ಬಸಳೆ ಎಲ್ಲ ಪದಂಗಿಲ್ಲ ಯಾನು ಕಜಿಪ್ ಮಲ್ತ ರಪ್ಪ ತಿಕ್ಕೋನಿಗ್ಲಿ ದಯಬಡ ಗಂಟೆ ಹಿಂಗೆ ವೀಡಿಯೋ ಮಲ್ಪನಾದ ಕುಡ್ಸೋತಿಜ್ಜಿ ಗಂಟೆ ಅತ್ತನ ಪತ್ತೊಂಜಾರೆ ನಾನೈತೆ ಒಂಜರ ಗಂಟೆ ಕಜಿಪಾಡು ರೆಡಿ ಆವಡು ಒಕ್ಕ ಒಂತ ಕ್ಲೀನ್ ಮಲ್ಪರಂಡು ಪೂರ ಅಲ್ಪ ಉಂಡು ಕಾಣೆ ಅಮಾಸರಡು ಪೂರ ಕ್ಲೀನ್ ಮಲ್ದೆ ಆಂಡ್ಲ ಅಮಾಸರಡು ಪೂರ ಅವು ಒಂದು ಆ ದೆಪ್ಪನಾಗ ಪೂರ ಅಲ್ಪ ದಕ್ಕದು ಬಿಡ್ತೆ ಅನ್ನ ಅಂಚ ರಪ್ಪ ಕ್ಲೀನ್ ಪೂರ ಅವಳು ಯಾನಿಕ್ಲೆಗೆ ಪೊಕ್ಕ ತಿಕ್ಕ ಮುಲ್ಪ ಇಂಕ ವೀಡಿಯೋ ಮಲ್ಪರ ಆಯ್ಚಿ ಅಂಚ ಕಜ್ಪು ಕೊದ್ದಿನ ಮಾತ್ರ ವೀಡಿಯೋ ಮಲ್ತೀನಿ ಬಸಳೆದ ಕಜ್ಪು ರೆಡಿ ಆತಂಡು ಕಾಂಡೆ ಪೂತ್ ಪತ್ತದು ಮಸ್ತ್ ಸಾಕಾತಂಡು ಅಂಚ ಇಂಕ ವೀಡಿಯೋ ಮಲ್ಪರ ಆಯ್ಚಿ ಇನ್ನು ಒಂಜಿ ಲಾಸ್ಟ್ ವೆಜ್ ಎಲ್ಲದಕ್ಕ ನಾನ್ ವೆಜ್ ಸ್ಟಾರ್ಟ್ ಆಪುಂಡು ನಾನು ಮನಸ್ಸು ಮಲ್ತದ್ದು ಒಂಚೂರು ರೆಸ್ಟ್ ಮಲ್ಪೋಡು ಈ ವ್ಲಾಗ್ ನಾನು ಇಡೀಕೆ ಎಂಡ್ ಮಲ್ತದ್ದಲ್ಲ ಈ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.